Get ready for the entertainment. ಹಾಯ್ ಹಲೋ ನಮಸ್ಕಾರ ಮತ್ತೆ ಲೈನ್ ಸೋಲರ್ ಫಸ್ಟ್ ವಿಡಿಯೋಗೆ ರೆಸ್ಪಾನ್ಸ್ ಕೊಡ್ತಾರೆ. ಸೊ ನನ್ನ ಚಾನಲ್ ಏನು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯೂಟ್ಯೂಬ್ಡು PT ಲಾಗ್ಸ್ ಅನ್ನುಂಡು ಅಂಚೆನಿ ಒಂದು ಕುಡೊಂಜಿ ಸೆಕೆಂಡ್ ವೀಡಿಯೋ ಏನು ಫಸ್ಟ್ ವೀಡಿಯೋ ಅಂತ ಎಂಗ್ಲ ನಾಗೇಶ್ ಅಣ್ಣನು ತೋರಿಸೇವೆ ಅಂದು ಲಾಸ್ಟ್ಗೆ ಬರ್ತೇವೆ ನಾಗೇಶ್ ಅಣ್ಣಿ ಡೋಡ್ದಿತ್ತು ಪುಂಡಿ ವೀಡಿಯೋ ನಾಗೇಶ್ ಅಣ್ಣ ತೋಜ ಅಂದಲೆ ಇಂಗ್ ರೂಮ್ ಉಡಲ್ಲ ಮುಲ್ಪ ಯಾನ್ ಗಣೇಶ್ ಬೊಕ್ಕ ನಾಗೇಶ್ ಅಣ್ಣ ಮೂರು ಜನ ಅಲ್ಲ. ಸೊ ತೋಜೇವೆ ಮಕ್ಳು ಇನ್ನು ಕುಕಿಂಗ್ ಆವೊಂದುಂಡು ಇನ್ನು ಸ್ಪೆಷಲ್ ನಮ್ಮನ ಚಿಕನ್ ಸುಕ್ಕ ಆವೊಂದುಂಡು ನಾಗೇಶನೇ ಮಲ್ತಂದ್ರೆ ಅರ್ಧ ಮಲ್ತ ಆದನು ತುಕ ಇಂಚ ಮಲ್ಪನ ಅಂತ ಪಲೆ ಬಾಲು ಒಂಚೂರು ಪೋಲೆ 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 ಚೋಟು ಸ್ವಲ್ಪ ಇದೆ ನಮ್ಮ ನಾಗೇಶನ್ನ ಎಲ್ಲೇರು ತುಕ ನಾಗೇಶನ್ನೇ ನಾಗೇಶನ್ನ ದಾದ ಮಲ್ತಂದೆಲ್ಲರು ಹೋರಿ ಒಂದು ಟೈಸನ್ ಬಾಯ್ಲರ್ ಚಿಕನ್ ಏರೆ ಮತ್ತು ಚಿಕನ್ ಇಷ್ಟ ಕಮೆಂಟ್ ಮಲ್ಪ್ಲಿ ಒಂದು ಎಂಗ್ಲ ಕಿಚನ್ ಎಲ್ಲಿಯ ಕಿಚನ್ ನಮ್ಮನ ಮಲ್ಲ ಕುಕ್ಕರ್ ಅಲೆವಲ್ ಗಣೇಶರ್ ಕನ್ನಡ ತುಳು ಮತ್ತೆ ಅಧಿಕ ಪ್ರಸಂಗವನ್ನು ಲೀಲಾಜಾಲವಾಗಿ ಮಾತನಾಡಬಲ್ಲವನಾಗಿದ್ದು ದಿನಕ್ಕೆ 3 ತರದ ಬಣ್ಣ ಹೊಂದಿರುತ್ತಾನೆ. ಗಣೇಶರಿನ ರೈಸ್ ಅವಡು ಇನಿ ನಮ್ಮ ಬ್ಯಾಂಗ್ಳೂರು ಚಿಕನ್ ಸುಕ್ಕ ನೆಂಚಿನಿ ಕರಿಯ ಸುಕ್ಕ ಚಿಕನ್ ಸುಕ್ಕ ಮಲ್ತಂದಿಲ್ಲ. ಸೊ ಚಿಕನ್ ಸುಕ್ಕ ಮಾಡುವ ವಿಧಾನ: ಒಂದು ಪಾತ್ರೆಯಲ್ಲಿ ಚಿಕನ್ ತಗೊಳ್ಳಿ, ಮತ್ತೊಂದರಲ್ಲಿ ನೀರುಳ್ಳಿ ಮತ್ತೆ ಟೊಮೆಟೊ ತಗೊಳ್ಳಿ, ಮತ್ತೊಂದರಲ್ಲಿ ಬೆಳ್ಳುಳ್ಳಿ ತಗೊಳ್ಳಿ, ಮತ್ತೊಂದರಲ್ಲಿ ಅಂದೆ ಮುಲ್ಪ ತೊಲೆ ಎಂಕ್ಲು ಯೂಸ್ ಮಲ್ಪನೆ ಎಣ್ಣೆ ತೊಲೆ ಒಂದು ಎಣ್ಣೆ ಹೊಲ್ತಾ ಒಂದು ಎಂಕ್ಲು ಊಡ್ದ ಎಣ್ಣೆ ಮಹಲಾಸ ಆಯಿಲ್ ಮಿಲ್ ಕರಿಮನೆಯಲು ವೇಣೂರು ಎಂಕ್ಲ ಊರ್ದನೆ ಎಣ್ಣೆ ಮೂಲು ಬ್ಯಾಂಗ್ಳೂರು ಅಡಿಗೆ ಯೂಸ್ ಮಲ್ತಂದಿಲ್ಲ ತಾರ ಇದೆಣ್ಣೆ ಇದೇ ನಿಕ್ಲಿಗೆ ಚಿಕನ್ ಸುಕ್ಕ ಮಲ್ಪನೆ ತೋರಿಸವೆ ದಾದವನುಂಡು ಒಂದು ಖಾಲಿ ಬಣ್ಣಲೆಗೆ ಎಣ್ಣೆ ಹಾಕಿ ನಮ್ಮದ ವೈದ್ಯ ನಮ್ಮನ್ನು ಸಂಘದ ಅಧ್ಯಕ್ಷ ನಾಗೇಶನ ಮಗ ತೊಂದರ್ಲೇರು ನಾಗೇಶನ ಬಗ್ಗೆ ಬನ್ನಿ. ಎಡ್ಡ ಡೈಲಾಗ್ ಖುಷಿ ಅಡಿಗೆ ಆಂಡ್ ನನ್ನ ಚಿಕನ್ ಬಿಯರ್ ಉಂಡು ಕ್ಲೀನಿಂಗ್ಲ ಮೇರೆ ಚಿಕನ್ ಬಿಯರ್ ಉಂಡು ಬೊಕ್ಕ ಮೈನ್ ಟೆಕ್ನಿಷಿಯನ್ AC ಟೆಕ್ನಿಷಿಯನ್ ಅಂಚನೆ ಒಂಜಿ ಕೋರಿಲ್ಲ ಮಲ್ಲ ಕುಕ್ಕರ್ ಬೊಕ್ಕ ಪೂರೆಟ್ಲ ಆಲ್ರೌಂಡರ್ ಎತ್ತಿದ ಕೈ ಒಂದು ಮಾತ ಲಾಟಿಯ ಬೈ ಗಾಯ್ಸ್ ಅರ್ಧ ಗಂಟೆ ಮುಟ್ಟ ನಮ್ಮಂಜಿ DJ ಪಾಡ್ದ ನಲ್ಪಕ ದಾಲ ಉಂಡ ದಿಪ್ಲಿ ಗೈಸ್ ಒಂದು ನಮ್ಮ ಕನ್ನಡಿ ಬೊಕದ ಬಾಡಿ ತುಲೆ ಗಣೇಶರ್ನ ಬಾಡಿ ತುಲೆ ಎಂಚುಂಡು ಶೇ ಬೆರಿ ಹತ್ತೊಂದು ಕುಂಟಾಡ್ದನ ಕಲ್ಲ ಬೇರೊಂದು ಸಿಂಗರ್ ಮಾರೆ ಶೇ ನೆಕ್ಸ್ಟ್ ಸರಿಗಮ ಪೋಲಿ ಮೇರೆಗೆ ಮೀಯರ ಪೋಲಿ ಮೀಡಿಯಾ ಅನ್ಪ ರೈಸ್ ಬಾತ್ರೂಮ್ ಕತ್ತಲೆ ಆಗಿದೆ, ಮುಲ್ಪ ಬರ್ಸ ಬಂದಿದೆ, ಗಂಟೆ ಬಂದು ಒಂಬರೆ ರಾತ್ರಿ. ಈ ಸಲ ಮಲ್ಲ ದೈವ ಭಕ್ತಿ ದೇವರನ ಭಕ್ತಿ ಅಲ್ಲ ಅಂದ ಸತ್ಯ ಒಂಜಿ ಕಾಲಡೆ ಸ್ವಲ್ಪ ಸ್ವಾಮಿ ದೇವರು ಗಣೇಶರಿಗೆ ಬೇಗ ಒಂಜಿ 4 ಪೊಣ್ಣು ತಿಕ್ಕಾಡೆ
ಬೇಗ ಮದಿಮೆ ಆಡು ಒಂಜಿ 10 ಜೋಕ್ಲಾಡು ಬೇಗ ಒಂದು ನಮನ ಚಾನಲ್ ಲಿಂಕ್ ದಿಕ್ಕಂದಾಗ್ಲಿ ಸರ್ಚ್ ಮಾಡ್ಲಿ PT ಲಾಗ್ಸ್ ಕನ್ನಡ ನಮ್ಮ ID ಉಂಡು ಇನ್ಸ್ಟಾ ID ಪ್ರಮೋದ್ ನಾಡ ಅಫಿಷಿಯಲ್ ಬಂದು ಸೊ ಸಬ್ಸ್ಕ್ರೈಬರ್ ಇತ್ತು ಒರ್ಮಾಯನೈತೆ ಫಸ್ಟ್ ಲಾಗ್ ಪಾಡ್ದೆ 25 ವ್ಯೂಸ್ ಆತಂದೆ ಜಿ 13 ಕಮೆಂಟ್ ಬೈದಂಡೆ ಸೊ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಮಾತಿರ್ಲ ಇಂಕೊಂಚ ಕಮೆಂಟ್ ಮಲ್ಪ್ಲಿ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಾರೆ ವಿಡಿಯೋ ತೀಯಾರ್ ಬಂದು ಸೊ ಎಂಕ್ಲ ಗೊತ್ತಾಪುಂಡು ಏರ್ ವಿಡಿಯೋ ತೀಯಾರ್ ಅಂದು ಅನ್ನು ಎಂಕ್ ಉನ್ನೊಂಜಿ ಡೈಲಾಗ್ ಆಪುಜಿ ಉನ್ನೊಂಜಿ ಡೈಲಾಗ್ ಬದಲ್ ಮಲ್ಪೊಡಿ ಶೇರ್ ಮಲ್ಪ್ಲಿ ಲೈಕ್ ಮಲ್ಪ್ಲಿ ಸಪೋರ್ಟ್ ಮಲ್ಪ್ಲಿ ಸಾಂಬಾರ್ ಮಲ್ಪಲಿ ಸಾಂಬಾರ್ ಇಚ್ಚಿನಿ ಸುಕ್ಕೊಂಡು ಪಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೊಕ್ಕ ఒక ಅಂಚನೆ ಒಂಜಿ ಶೇರ್ ಮಲ್ಪ್ಲೆ ಕೊದ್ದಿಯಲು ಮಲ್ಪ್ಲೆ ಪಲ್ಯ ಮಲ್ಪ್ಲಿ ಗಸಿ ಮಲ್ಪ್ಲಿ ಬಟ್ ಲಾಸ್ಟ್ ಸುಖ ಮಲ್ಪ್ಲೆ ಈತ್ ಮಾತ ಓಲ್ ಕಲ್ತಿನ್ ಗೈಸ್ ಇದು ನಮ್ಮ ಚಿಕನ್ ಬೇಯ್ತು ಚಿಕನ್ಗೆ ನಮ್ಮ ಐತೆ ಮಸಾಲೆ ಕಡಿತಾನೆ ಏನು ಪಾಡೊಂದಿಲ್ಲ ಓಕೆ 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 ಗೈಸ್ ನಮ್ಮ ಫೈನಲಿ ಚಿಕನ್ ಸುಕ್ಕ ರೆಡಿ ಆಯ್ತಲ್ಲ ಸೊ ನಿಕ್ಲಿ ಚಿಕನ್ ಸುಕ್ಕ ತೋರಿಸ್ತೇವೆ ಚಲೆ ದಿಸ್ ಇಸ್ ಚಿಕನ್ ಸುಕ್ಕ ಇನ್ ಬ್ಯಾಂಗ್ಳೂರ್ ಓರಿ ನಿಂಗರ ಫಿಟ್ ಮಗ ಜನ್ಮ ಹಿ ಉದ್ದಾರ ಅಬ್ಜ ಸತ್ಯವಾದ ಪನ್ಪೆ ನಮ್ಮನ್ನ ಕೋರಿ ಸುಕ್ಕಾಂಡು ಸೊ ನಾನು ಉಣಸ್ ಮಾಡ್ತು ಚೆಪ್ಪನಿ ಸೊ ಇಡೀ ಲಾಗ್ನ ಎಂಡ್ ಮಾಡ್ತದಲ್ಲೇ ಏರ್ ಮತ್ತೆ ವಿಡಿಯೋ ತೊಗೊಂಡಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ನೀವು ಓಟೇ ಫೋನಲ್ಲ ಈಸಿ ಕೊಂಚ ಕಮ್ಮಿ ಆಗ ಕಮೆಂಟ್ ಮಾಡ್ಲಿ ಒಂಚಿ ಅಂಚೆ ಲೈಕ್ ಮಾಡ್ಲಿ ವಿಡಿಯೋ ಶೇರ್ ಮಾಡ್ಲಿ ಸೊ ಓಕೆ ಜನರೇ ಬಾಯ್ ಟಾಟಾ ಸಿ ಯು ಹಿರಿ ನಮ್ಗೆ ಇருந்து ಪಣೊಂದು ಪೋಪು ನೇತ ಇಂಚಿ ಮಂಗಿ ಮರ್ರಿ ಗೆಟ್ ರೆಡಿ ಫಾರ್ ದ ಎಂಟರ್ಟೈನ್ಮೆಂಟ್